Guys, welcome back to my YouTube channel. ಎಂಕ್ಲು ಇತ್ತೇನಿ ಕುಡ್ಲಾಗ ಒಂದಲ್ಲ ಕಂಕನಾಡಿಗೆ ಸುಲ್ತಾನ್ ಗೋಲ್ಡ್ ಆ್ಯಂಡ್ ಡೈಮಂಡ್ ಕಂಕನಾಡಿಗೆ ಓಡಿ ಹಾಸ್ಪಿಟಲ್ಗೆ ಹತ್ತು ಸುಲ್ತಾನ್ ಗೋಲ್ಡ್ ಆ್ಯಂಡ್ ಡೈಮಂಡ್ಸ್ ಒಂದು ಶೂಟ್ ಮನ್ಪೇರ ಉಂಡಾಯ್ದಕ್ಕ ಬೆಳ್ತಂಗಡಿ ಒಂದು ಶೂಟ್ ಉಂಡು ಇನ್ನು ರಡ್ಡು ಶೂಟ್ ಮುಗಿಪ್ಪ ಜನನಿಲ್ಲಲು ಕಹಿನಿತದಿ ನೆಂಚಾಪನ ಒಂದು ಸಾರಿ ತೊಂಡ್ರಲ್ಲ ಉಂಡು ಓಚಾರ್ತಿಕಂಡು MP ಸಿಲ್ಕ್ ದಾಕಲ್ನ ಇಂಕ ಸೆಕೆಂಡ್ ಪ್ರೈಸ್ ತೂಕ ಎಂಚುಂಡು ಸಾರಿ ಗೈಸ್ ಎಂಕ್ಲೆ ಮಸ್ತ್ ದಿನ ಇವಾಗ ಸಂದೀಪ್ ಅನ್ನಿ ತಿಕ್ಕದೇರು ಇವರ ಎಂಕ್ಲೆ ಓಲ್ಡ್ ಹ್ಯಾಂಡಲ್ ಎಂಕ್ಲೆ ತಿಕ್ಕು ನನಿಚ್ಚಿ ಅದೇ ಬಾರಿ ಬಿಸಿ ಆತೇರು ಅಂಚೆಕ್ಲೆ ಕುಡ್ಲ ಮುಟ್ಟ ತಿಕ್ಕೊಂದುಲ್ಲೇರು ಬಾರ ಕಂಕನಾಡಿಗೆ ಬಂಗಾರ ಕಣಾರ ಕೂದಲೇರು ಬಂಗಾರ್ ಗೋಲ್ಡನ್ ಇದು ಸುಲ್ತಾನ್ ಸುಲ್ತಾನ್ ಗೊತ್ತಿಲ್ಲ ಸುಲ್ತಾನ್ ಗೋಲ್ಡ್ ಆ್ಯಂಡ್ ಡೈಮಂಡ್ ಎಂಗ್ಲು ಡೈಮಂಡ್ ಕಣಾರೆ ಎಪ್ಪೋ ಒಂದುಲ್ಲೇರಿಗೆ ಹಾಕಲು ಇನ್ನು ಮೆಕ್ತಿಗೆ ಪ್ರಮೋಷನ್ ಮತ್ತೆ ವಿಡಿಯೋ ಬರೋದು ಹಿಂಗೆ ಮಸ್ತ್ ಖುಷಿ ಅವನುಂಡು ಬೇತೆ ಬೇತೆ ಪ್ರಮೋಷನ್ ವಿಡಿಯೋ ಮತ್ತೆ ಬರೋದುಂಡು ಅಲ್ಲಿ ನಾನು ಐಂತೂದು ಕುಡ್ಲಾಡ್ ಕೆಲವರು ಶಾಪ್ ದಾಗಿ ಲೆಪ್ಪಾಡು ಮಸ್ತ್ ಅಲ್ಲಿಗೆ ಪ್ರಮೋಷನ್ ತಿಕ್ಕೊಡು ದೇವಣ್ಣಗ ಒಂಜಿ ಎಟ್ಟೆ ಕಂಟೆಂಟ್ ಕ್ರಿಯೇಟ್ ಮಂತದ್ದು ಪಾಪ ಅಲ್ಲಿ ಉರ್ತಿ ವಿಡಿಯೋ ಪೂರ ಮಂತದ್ದು ಪ್ರಮೋಷನ್ ಕೊರೋದಿಲ್ಲ ಅಲ್ಲಿ ಬೇತೆ ಬೇತೆ ಡ್ರೆಸ್ ದಾವಾಡು ಗೋಲ್ಡ್ ದಾವಾಡು ಫ್ಯಾನ್ಸಿ ದಾವಾಡು ಬೊಕ್ಕ ಕೆಲವೊಂಜಿ ಕ್ರೀಮು ಬೊಕ್ಕ ಮೋನೆ ತೊಡೆಪುನ ತರಕೆ ತೊಡೆಪುನ ಪೂರ ನೆತ್ತ ಪೂರ ಪ್ರಮೋಷನ್ ಕೊರೋದಿಲ್ಲ ಒಂಜಿ ಎಂಕ್ಲ ಹಳ್ಳಿದ ಒಂಜಿ ಊರುಡು ಬೇತೆ ಬೇತೆ ಪ್ರಮೋಷನ್ ಲೆಪ್ಪು ಇರಂದಾಂಡ ಅವು ಎಂಕ್ಲ ಊರು ಒಂಜಿ ಗ್ರೇಟ್ ಅವು ಅದ ಮಸ್ತ್ ದಿಕ್ಕ ಮಂದೆ ಅವಕಾಶ ಮಂತ್ ಕೊಡ್ತೇವೆ ಇನಿ ಓಡೆ ಮುಟ್ಟ ಪಂಡ ಇನಿ ಡೈಮಂಡ್ ದ ಐತ ಡೈಮಂಡ್ ದ ಒಂಜಿ ಪ್ರಮೋಷನ್ ಕೊರೆ ಪೋಂದುಂಡ ತುಲಿ ನೋಡು ಇನಿ ಅಲೆ ಒಂಜಿ ರಡ್ಡು ಡೈಮಂಡ್ ಕೊರುವೆ ಅಂದ್ ಗೋನಿಡ್ ಪಾಡೊಂದು ಬಲೆ ಗೋನಿ ಕಣದಿಚ್ಚಿ ಬಟ್ಟಿ ಅವ ದಾದೆ ಗೊಬ್ಬರ ಬೇರೆನಾ ಈ ತಿಕ್ಕಿನ ಎಡ್ಡಾಣ್ ಎಂಕ್ಲೆ ಕೊಂಚಿ ಬೇಗ ಎತ್ತರ ಐಜ ಇರೆಗ್ ದೇವ ರೆಡ್ ಹ್ಯಾಂಡ್ ಪಾಡ್ ಇರೆಗ್ ನಾನು ಅವ್ರಿಗೆ ಹೆಲ್ಪ್ ಆಪೇರ್ ಒಂಜಿ ಟೈಮ್ ನಮಗೆ ನಮ್ಮ ಏರಿಗೆ ಹೆಲ್ಪ್ ಮಾಡ್ಬೋಣ ನಮಕ್ ಬೇತೆ ಬೇತೆ ರೀತಿ ಬೇತೆ ಬೇತೆ ಟೈಮ್ ಮತ್ತ ಹೆಲ್ಪ್ ಆಪೇರ್ ಹೆಲ್ಪ್ ಆಪ ನಂದು ಸಮಾಜ ನಮ್ಮ ಹೆಲ್ಪ್ ಮಾಡ್ತು ಪೋಡಿ ಏರೆಗಾಲ ಅಂಜನೆ ಬರಿಟ್ ನಡ್ಸುಲ್ಲ ಎಂಕ್ಲೆಗೆ ನನ್ನ ತೊಂದರೆ ಅಜ್ಜಿ ನನ್ನ ತೊಂದರೆ ತರದಿರ್ಕಂಡ ಮತಿಗೆಟ್ಟುಂಡ ಒಂಜಿ ವರ್ಷ ದಾಡಿಯಲ್ಲ ಕಾಲ್ತದೆ ಒಂಜಿ ವರ್ಷ ಆಡೊಂತೆ ಕಲ್ತದು ಬಿಪಿ ಪುರ ಮಲ್ತಾಡಿಗೆ ನಿನ್ನ ವಿಡಿಯೋಗ್ರಾಫರ್ ಅದ ಅಲ್ಲಿ ಪಾಪ ಬರ್ಪಲ್ ನಿಕ್ಕೆ ಸಪೋರ್ಟ್ ಅಂದ್ ಆಲ್ ಮಾತ್ರ ಎಂಕೊಂಜಿ ಸಪೋರ್ಟ್ ಬೊಕ್ಕ ಆಲ್ ಇತ್ತಿನೆಟ್ ಎಂಕೊಂಜಿ ಧೈರ್ಯ ಆಲ್ ಇತ್ತಿನಾಗ ಎಂಕೊಂಜಿ ಕಂಟೆಂಟ್ ಶೂಟ್ ಮನ್ಪೇರ ಒಂಜಿ ಮನಸ್ಸು ಆಪುಂಡು ಅದು ಬರ್ಸೋತಿಜ್ಜಿ ಆ ವಿಜಿಪ್ಪಲ್ ಎಲ್ಲ ವಿಜಿಪ್ ಹೊರ ತಿಕ್ವಾ ಇಂಚ ಮಾತ ಗೈಸ್ ಗಂಟೆ ಆಜಾರ ಆ್ಯಂಡ್ ರಡ್ಡು ಶೂಟ್ ಮಂತದ್ದು ಬತ್ತ ಬೆಳ್ದಂಗಡಿ ಪೋದು ಪೂರ ವ್ಲಾಗ್ ಕಂಟಿನ್ಯೂ ಮನ್ಪೆರೆ ಆಯ್ಜಿ ಬಿಸಿ ಇತ್ತೆ ಬೇಗ ಬೇಗ ಶೂಟ್ ಆವಡಿತ್ತಂಡು ಬರೋಡಿತ್ತಂಡು ವಾಪಸ್ ಇತ್ತೆ ಇಲ್ಲಡ ಅಪ್ಪಲ ಹೊರಿ ಎಪ್ಪನು ಆಡ ಮೊಬೈಲ್ ಎಜ್ಜಿತ್ತು ಓಲೆ ಎತ್ತೀರ ಟೆನ್ಷನ್ ನಾವು ಒಳ್ಳೆರು ಅಂಚ ಅಮ್ಮ ಕೊನೋತೀರ ಮೊಬೈಲ್ ಒಂಜಿತ್ತಿನ ಹಾಂ ಅದೆಲ್ಲ ಇಜ್ಜ ಇಲ್ಲ ಮೊಬೈಲ್ ಅದೇ ಫೋನ್ ಹಾಕ್ತಾರೆ ಅಮ್ಮ ಫೋನೇ ಇಜ್ಜಿ ಅಮ್ಮ ನೆನಪೇ ಇಜ್ಜ ಅಂತ ಕೋಡೆ ಅಂತಿತ್ತೆ ಕಾಡೆ ಶನಿವಾರ ಎಂತ ಸಿಂಕಿದ ಸಾರಿ ನಾಳೆ ಸೋಕೊಂಡು ಕಾಂಟ್ಯಾಕ್ಟ್ ಮಾಡ್ತಿ ಹೌದು ಗೈಸ್ ಮುರಾನಿ ಬತ್ತಿ ಬೊಕ್ಕ ವ್ಲಾಗ್ ಪಿರ ಕಂಟಿನ್ಯೂ ಮನ್ಪೆರ ಆಯ್ಚಿ ಕೆಲವೊಂಜಿ ಜಾಕೆಟ್ ಪುರದೇ ತಂದೆ ಇನ್ನಿಕ್ಲೆ ತೂಪವೆ ಪಂಡ ಶಾರ್ಟ್ಸ್ ಅಪ್ಲೋಡ್ ಮಾಡ್ತದೆ ವಿಡಿಯೋ ಐಟ್ ಲಿಂಕ್ ಮತ್ತು ತಿಕ್ಕು ಜತನಿಕ್ಲೆಗ್ ಮಸ್ತ್ ಎಡ್ಡೆ ಬೈದನು ಮೀಶೋಡದೆ ತಂದಿನಿ ಐರ್ ದುಂಬು ಯಾನಿಕ್ಲೆ ಒಂಜಿ ವಿಷಯ ಪನೋಡೊಂದುಲ್ಲೆ ನೆರ್ ದುಂಬೆ ಯಾನ್ ಈ ವಿಡಿಯೋ ಮಲ್ತುದೋಡು ದಾದ ಪಂಡ ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆದ ಯೂಟ್ಯೂಬರ್ ರಕ್ಷಿತಾ ಶೆಟ್ಟಿ ಒಂಜಿ ಮಲ್ಲ ವೇದಿಕೆಗೆ ಹೋದು ಬಿಗ್ ಬಾಸ್ ಎಡ್ಡೆಡು ಗೊಬ್ಬುದೇರು ನನ್ನ ಫೈನಲ್ ಬರೋದುಂಡು ನಡುಟೊಂಜಿ ಎಲಿಮಿನೇಷನ್ ಉಂಡುಗೆ ಐಕೆ ನಮ್ಮ ಮಾತ ಓಟ್ ಮನ್ಪೋಡು ಕೆಲವೇ ಜಿಯೋ ಹಾಟ್ಸ್ಟಾರ್ ಆ್ಯಪೇ ಇಪ್ಪಂದು ಇತ್ತಂಡೆಲ್ಲ ಡೌನ್ಲೋಡ್ ಮಲ್ತದು ಅಲ್ಪ ಸ್ವಲ್ಪ ತೊಂಬ ಓಟ್ ಪಾಡ್ರೆ ಎಪ್ಪುಂಡು ನಿಕ್ಲೆಗೆ ನಾನು ಸ್ಕ್ರೀನ್ ರೆಕಾರ್ಡ್ ಪಾಡುವೆ ಅಂಚಬಹುದು ಒಂಜಿ ಓಟ್ ಮನ್ಪುಲೆ ಇತ್ತೆ ಎಲ್ಲಂಜಿ ಸೇಫ್ ಆಯರ್ನ ಪಿರೊಂಜಿ ನಾನು ವಿಡಿಯೋ ಮನ್ಪೆ ಆರ್ನ ಬಗ್ಗೆ ನಾನು ದುಂಬುಲ ಪಂತೆ ಇಂಟರ್ವ್ಯೂ ಪೂರ ಆರ ಇಂಚ ಒಳ್ಳೆದು ಹಿಂಗೆ ಗೊತ್ತುಂಡು ಯಾನಾರೇನು ಮುಟ್ಟರ್ದು ತೂತೆ ಅಂಚ
ಬಿಗ್ ಬಾಸ್ದು ಬತ್ತಿ ಬೊಕ್ಕ ನಮಗೆ ತಿಕ್ವೇರೆ ಜನ ಗೊತ್ತಿಜ್ಜಿ ಕಾಲ್ಗೆ ಮಾತ ದುಮ್ಮ ಮತ್ತೆ ಹಿಂಗೆ ಕಾಲ್ ಮಂತೊಂದಿತ್ತೇರಿ ಅಂದಾಗಂಡ್ಲ ಕೇನೇರಿ ಇತ್ತನ ಕಾಲ್ ಪೂರ ಮಂತೊಂದಿತ್ತೇರಿ ಈಗ ಮಸ್ತ್ ಎಡ್ಡೆ ಉಳ್ಳೇರಿ ಎನ್ನ ಪ್ರಕಾರ ನಿಕ್ಲೆಗ್ಲ ಗೊತ್ತಾದಿಪ್ಪು ಅಲ್ಪ ಗೊಬ್ಬುನ ನಿಕ್ಲ ತೂದಿಪ್ಪರು ಮಾತ ಗುಣಲ ಉಂಡು ಅಂಚ ಒಂಜೊಂಜಿ ನರಮನಿ ಅಡ ಒಂಜಿ ಹಿಂಗೆ ಬೊರ್ಚನ್ನ ಗುಣ ಇಪ್ಪುಂಡು ಮಾತ ಕರೆಕ್ಟ್ ಅಂತ ಏರೆ ಆಪುಜಿ ಆರ್ನ ವ್ಯಕ್ತಿತ್ವ ಉಂಡದೆ ಮಸ್ತ್ ಎಡ್ಡೆ ಉಂಡು ಪ್ಲೀಸ್ ಓಟ್ ಮನ್ಪ್ಲೆ ಈಶೋಡು ನಾಲ್ ಸ್ವೆಟರ್ ದೇ ತೊಂದೆ ನುಂಡತೆ 350 ರೂಪಾಯಿದು ಉಲಾಯ್ದಾನೆ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡು ಆಫೀಸ್ ಪೂರ ಪೋಪುನಕ್ಲೆ ಕಾಂಡೆ ಬಯ್ಯ ಬಣ್ಣ ಮತ್ತು ಚಳಿ ಅವನು ಇಪ್ಪುಣತ ಅಂಚಿನಕ್ಲೆ ಪಾಡ್ರೆ ಎಡ್ಡೆ ಬೊಕ್ಕ ಒಂಜೊಂಜಿ ತುಪ್ಪವೆ ಫಸ್ಟ್ದಂದು ಯಾನ್ ವೇರ್ ಮಂತ್ ದಾನಾಗ ಎಂಚ ತೋಜನ್ ಬಂದು ಸೈಡ್ ಪಾಡ್ವೆ ತೂಲೆ ಅಪ್ಪ ನಿಕ್ಲೆ ಒಂಜಿ ಗೊತ್ತಾಪುಂಡು ತಂದು ಎಂಚೊಂಡು ಬಂದು ಇದು ಬೊಲ್ದು ಬೊಕ್ಕ ಪಿಂಕ್ ಕಾಂಬಿನೇಷನ್ ಉಂಡು ಸಾಫ್ಟ್ ಉಂಡು ಪಾಲಿಸ್ಟರ್ ಮೆಟೀರಿಯಲ್ ನೆಟ್ ಮೂಜಿ ಕಲರ್ ತಿಕ್ಕೊಂಡು ಬೊಕ್ಕ ಸಾಫ್ಟ್ ಆದ್ಲ ಉಂಡು ಯಾನ್ ಮಾತಾ ಜಾಕೆಟ್ಲೆ ಎಮ್ ಸೈಜ್ ದೇ ತೊಂದಿನಿ ಅಪಾಗ ನಿಕ್ಲೆ ಒಂಜಿ ಐಡಿಯಾ ಒಂದು ಶೋ ಬಟನ್ ಪಾಟ್ರೆಲ್ಲ ಹಾಕೊಂಡು ಇನ್ನೆಟ್ಟುಂಡತೆ ಎಕ್ಸೆಲ್ ಮುಟ್ಟ ಸೈಜ್ ತಿಕ್ಕೊಂಡು ಯಾನ್ ದೇತೊಂದಿನಿ ಎಮ್ ಸೈಜ್ ಎಂಕ್ ಕರೆಕ್ಟ್ ಹಾಕೊಂಡು ದುಮ್ಮು ಮತ್ತೆ ಎಸ್ ದೇತೊಂದೊಂದಿತ್ತೆ ಅವು ಇತ್ತೆ ಟೈಟ್ ಹಾಕೊಂಡು ಐಕೊಂದು ಕರೆಕ್ಟ್ ಹಾಕೊಂಡು ನೆಕ್ಸ್ಟ್ ಒಂದು ಬ್ಲ್ಯಾಕ್ ಅಂಚನೆ ಟೊಪ್ಪಿಲ ಬರ್ಪುಂಡು ನೆಟ್ ರೆಡ್ ಕಲರ್ ಉಂಡು ಈ ಪಿದೈಪೋದು ಬೇಲೆ ಮನ್ಪುನಗ್ಲೆಗ್ ಟಾಪ್ ಗೀಜಿಂಡ ಟೀ ಶರ್ಟ್ ಮಾತ ಮೇಲ್ಗ್ ಪಾಡ್ರೆ ಎಡ್ಡೆ ಚಲಿತ ಫುಲ್ ಸ್ಲೀವ್ ಬರ್ಪುಂಡು ಬೊಕ ಟೊಪ್ಪಿಲ ಉಂಡು ನೆಟ್ ಉಂಡದೆ ಕಪ್ಪು ಕಲರ್ ಬೊಕ ಬೊಲ್ದು ಕಲರ್ಲ ತಿಕ್ಕೊಂಡು ಐಟ್ಲ ಅಂಚನೆ ಮೂಜಿ ಕಲರ್ ತಿಕ್ಕೊಂಡು ಅಂಚ ನೆಟ್ ಪಾಕೆಟ್ ಪೂರ ಉಂಡು ಇಂಚ ಶೋಕೊಂಡು ಒಂದುಲ ನೆಕ್ಸ್ಟ್ ನಿಕ್ಲೊಂದು ಟಾಪ್ ಮಾತ ಪಾಡೋಲಿ ಕೆಲವು ಟೀಚರ್ಸ್ ನಕ್ಲಿ ಪೂರ ಪಾಡಂ ಹೋಗ್ತಿರತ್ತ ಇಂದೆಟ್ ಐನ್ ಕಲರ್ ತಿಕ್ಕೊಂಡು ಕುರ್ತೀಸ್ಗ್ ಪೂರ ಪಾಡ್ರೆ ಎಡ್ಡೆ ತೋಜುಂಡು ಬೊಕ ಸಿಂಪಲ್ ಆದ್ಲ ಉಂಡು ಲಾಸ್ಟ್ ಒಂದು ಮೆರೂನ್ ಕಲರ್ ಪೂರ ಎಡ್ಡೆ ಉಂಡು ಒಂದು ಪ್ರಿಂಟೆಡ್ ಬರ್ಪುಂಡು ಇಂಚ ಡಿಸೈನ್ ಮಾತ್ರ ಉಂಡು ಇಂದು ಕಾಟನ್ ಬ್ಲೆಂಡ್ ಕಲರ್ಲ 4 ಬಗೆತ ತಿಕ್ಕೊಂಡು ತೂಲೆ ನಿಕ್ಲ ನೆಕ್ಸ್ಟ್ ಒಂದು ಲಂಚನೆ ಹುಡಿ ಟೈಪ್ ಬಟನ್ ಪೂರ ಪಾಡೋಲಿ ನೆಕ್ ಟೊಪ್ಪಿ ಈ ಪ್ರಾಡಕ್ಟ್ ದ ಲಿಂಕ್ ಬೋರ್ಡ್ ನಾಂಡ ಮಾತ್ರ ಈ ವಿಡಿಯೋದ ತಿರ್ತೆ ಲಿಂಕ್ ಬಂದು ಕಮೆಂಟ್ ಮನ್ಪುಲೆ ದಯಪಂಡ ಆಟೋಮೆಟಿಕ್ ಕೆಲವೇರಿ ಇಂಚನೆ ಕಮೆಂಟ್ ಮಂತಂಡಲ ನಿಕ್ಲೆಗ್ ಕ್ಯಾಂಬೋ ನೈಟ್ ಡ್ರೆಸ್ ದೇತೊಂದೆ ಪಂಡ 450 ರೂಪಾಯಿಗದನ್ನ ರೆಡ್ ಜೊತೆ ತಿಕ್ಕದುಂಡು ಅವಳ ಶೋಕೊಂಡು ಪಾಲಿಸ್ಟರ್ ಮಾತ್ರ ಇಂದು ಒಟ್ಟಿಗೆ ಒಂಜಿ ನೀಲಿ ಕಲರ್ದು ಅಂದ್ರೆ ಇಂಚ ಟೀ ಶರ್ಟ್ ಬರ್ಕೊಂಡು ಐದು ಬುಕ್ಕ ಪ್ಯಾಂಟ್ ಇಂದು ಎಮ್ ಸೈಜ್ ದೇತೊಂದಿನಿ ದಯಪಂಡ ಯಾನ್ ಸೈಜ್ ಓದೇತೊಂದೆ ಪಂಡ ನಿಕ್ಲೆಲ್ ಒಂಜಿ ಐಡಿಯಾ ಇಪ್ಪುಂಡತ ಎನ್ನ ಒಂಜಿ ನೆಕ್ ಯಾನ್ ಎಮ್ಮು ದೇತೊಂಡ ನಿಕ್ಲೆಗ್ ಓದೇತೊಂಡಲ್ಲಿ ಬಂದು ನೆಟ್ ಎಸ್ ದೇತೊಂಡ ಮಸ್ತ್ ಇಲ್ಲಿಯೇ ಬರೋದು ಹಾಕೊಂಡು ಇಂಚ ಪಾಕೆಟ್ ಉಂಡು ಒಂಜಿ ಎಂಕ್ ಇಲ್ಲಲ್ಲಿ ಪಾಡ್ರಂಡತಿ ಪಾಲಿಸ್ಟರ್ ಎಡ್ಡೆ ಹಾಕೊಂಡು ದಯಪಂಡ ಬೇಗ ಉಂಗುಂಡ್ಲ ಬೊಕ್ಕ ಅರ್ಧೆರೆಲ್ಲ ಸುಲಭ ಮಣ್ಣು ಬ್ರಾಂಡ ಬೇಗ ದೆಪ್ಪರೆ ಹಾಕೊಂಡು ಇಂದು ಕ್ಯಾಂಬೋ ಅಂಡಲ್ಲ ಡಿಸೈನ್ ಚೂರು ಚೇಂಜ್ ನೆಟ್ ಇಂಚ ಬರ್ಕೊಂಡು ಇವಕ್ಕ ಇಂಚ ಪ್ಯಾಂಟ್ ಈತದ ತಂದಿನಿ ನಿಕ್ಲೇನದ ಲಿಂಕ್ ಬೋರ್ಡ್ ಅಂಡ್ ಡಿಸ್ಕ್ರಿಪ್ಷನ್ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಕೊರ್ದಿಪ್ಪೆ ಚೆಕ್ ಮನ್ಪ್ಲೆ